ದಾದ ಚಿತ್ರ ಅಂದೆ ಗೊತ್ತಾವೊಂದಿಜ್ಜಿ ಎಂಕ್ ದೆಪ್ಪೆ ಬನ್ನ ಪೋಡ್ಗೆ ಆಪುಂಡು ಅದೇ ವಂಡ ಅಂತಾರ ತೂಲೆ ಅಲ್ತಿರ್ದು ಕಡ್ಡೆ ಬೈದುಂಡು ಸರಿ ತೂಲೆ ಕಡ್ಡೆ ಅಲ್ತಿರ್ದು ಬೈದುಂಡು ಅಲ್ಲಿ. ಸೆಂಚೊಲ್ಲಾರ್ ಯಾನ್ ಮಸ್ತ್ ಖುಷಿ ಇಟ್ಟುರ್ಲೆ ನಿಕುಲ್ಲ ಖುಷಿ ಖುಷಿ ಇಟ್ಟುರ್ಲಾರ್ ಈ ಪೊರ್ತುಗು ತೂಲೆ ಇತ್ತೆ ಏಪ್ರಿಲ್ ತಿಂಗಳು ಈ ನಮ್ನೆ ಬರ್ಸ ತೆಡಿಲು ಪೂರ ಉಂಡಾದೆ ಮಾತೆರ್ಲ ಪನೊಂದುಲ್ಲೆರ್ ಕಲಿಯುಗನೆ ಕಲಿಯುಗ ನನ ಇಂಚಿನ ಆವರೆ ಉಂಡು ನಮ್ಮೂರುಗು ಕಲಿಯುಗ ಬತ್ತ್ ದಾಂಡ್ ಪನೊಂದುಲ್ಲೆರ್ ದುಂಬು ಪೂರ ಪನೊಂತೇರ್ ಅಮ್ಮ ಅಮ್ಮನಕ್ಲು ಪೂರ ನನ ಕಲಿಗಾಲ ಪಂಡ ಕಲಿಯುಗ ಬರ್ರೆ ಉಂಡು ಪಂಡದ್ ಅಂಚ ಅಂಚನೆ ಇನ್ನೊಂಜಿ ಬಾರಿ ಒಂಜಿ ಮಲ್ಲ ಶಾಕಿಂಗ್ ನ್ಯೂಸ್ ಒಟ್ಟಿಗೆ ಬೈದೆ ಮಸ್ತ್ ಮಲ್ಲ ಒಂದು ಶಾಕಿಂಗ್ ನ್ಯೂಸ್ ನೆನ್ನ ಒಂಜಿ ವೇಳೆಗ್ ನಿಕಲ್ನ ಊರುಲ್ಲ ಈ ನಮ್ದು ಒಂಜಿ ವಿಚಿತ್ರ ಒಂಜಿ ವಿಚಿತ್ರ ಒಂಜಿ ಘಟನೆ ಅಂದೆ ಪನೊಲಿ ನೆನ್ನ ನಿಕುಲ್ದಾಲ ತೂತಾಡ್ಡ ಎಂಕ್ ಕಮೆಂಟ್ ಮಲ್ಪುಲೆ ಅಂದ್ ಎಂಕುಲ್ಲ ತೂತ ಪಂದ್ ಐನ್ ಎಂಕ್ ದೆಪ್ಪರೆ ಕೂಡ ಪೋಡ್ಗೆ ಒಂದುಂಡು ಆತ್ ಮಲ್ಲ ಒಂಜಿ ಚಿತ್ರ ಘಟನೆ ಮಸ್ತ್ ಜನ ಬತ್ತು ತೂಯೆರ್ ನಾ ಎಂಕ್ಲ್ ನಿಲ್ಲ ಕೈತಲ್ದಕ್ಲು ಪೂರ ಬತ್ತು ತೂದಾತುಂಡು ಯಾನ್ ಅಕ್ಲು ಬನ್ನಾಗ ಎನ್ನ ತಿರ್ತ್ ಒಂಜಿ ಮಾಮಿ ಎನ್ನ ಅತ್ತಿಗೆ ಅಕ್ಲು ಪೂರ ಬತ್ತದ್ ಬನ್ನಾಗ ಯಾನ್ ವೀಡಿಯೋ ಮಲ್ತಿಜಿ ದಾಯೆ ಪಂಡ ಎಂಕ್ಲು ವಿಚಿತ್ರನೆ ಎನ್ನ ಹಸ್ಬೆಂಡ್ ಲೆತ್ತ್ ಪಂಡೇರ್ ಇಂದ ಇಡೆ ಬಲ್ಲ ಈ ಒಂಜಿ ಈತ್ ಮಲ್ಲ ಒಂಜಿ ವಸ್ತುನ್ ಏಪಾಂಡಲ ತೂತನ ಪಂದ್ ಐರ್ದೊಕ ಯಾನ್ ಪಂಡೆ ಎನ್ನ ಅತ್ತಿಗೆಡ ಪಂಡೆ ಬಲ್ಲೆ ನೆಟಾರ್ ಒಂಜಿ ಮಾಮನಡೆಗ್ ಕೆಲಸ ಬತ್ತಿತ್ತೇರ್ ಅಂಡ ಅತ್ತಿಗೆಡ ಪಂಡೆ ಬಲ್ಲೆ ಅತ್ತಿಗೆ ಅಂದ್ ಅತ್ತಿಗೆ ಬನ್ನಾಗ ಮಾಮಲ ಪಾರ್ ಬತ್ತೇರ್ ನಿಕ್ಲೆಗೆ ಸಾಧ್ಯ ಅವು ನಿಕ್ಲೆಗ್ ಏರೆಗಾಂಡಲ ನಿಕ್ಲ್ ಇಲ್ಲ ಕೈತಲ್ದಕ್ಲೆಗ್ ಇಂಚಿನ ಈತ್ ಮಲ್ಲ ಒಂಜಿ ವಿಷಯ ಪಂಡ ಲಾಂಬು ನಿಕುಲು ಮಸ್ತ್ ಮಲ್ಲ ಲಾಂಬು ಪಂಡ ನೆಯ್ ಲಾಂಬು ತೂದಿಪ್ಪಾರ್ ಬೊಕ್ಕ ಮಸ್ತ್ ಮಲ್ಲಗೆ ನೆಯ್ ಲಾಂಬು ಒಂಜಿ ಮಲ್ಲ ಈತ್ ಮಲ್ಲ ಮೂಡುಂಗೆ ನೆಯ್ ಲಾಂಬು ಬೊಕ್ಕ ಉಂದು ಪೆರ್ಗೆ ಲಾಂಬು ಅವುಲ ಅಂಚೆನೆ ಒಂಜಿ ಈತ್ ಮಲ್ಲ ಪೆರ್ಗೆ ಲಾಂಬು ಮೂಡುಂಡು ಬೊಕ್ಕ ಒಂಜಿ ಕುಡೊಂಜಿ ಲಾಂಬು ಉಂಡುಗೆ ಅವುಲ ನಮ ತಿನ್ಪಗೆ ಲಾಂಬು ಒಂಜಿ ಬೋವುದ ಲಾಂಬು ಉಂಡು ಅವುಲ ಒಂಜಿ ಎಲ್ಯ ಒಂಜಿ ಈತೇ ಮಲ್ಲ ಬೊಕ್ಕ ಕುಕ್ಕುದ ಮರಟ್ ಒಂಜಿ ಲಾಂಬು ಆಪುಂಡುಗೆ ಅವುಲ ನಮ ತಿನ್ಪ ಕುಕ್ಕುದ ಮರಟ್ ಲಾಂಬು ಆಪುನ ಅವು ಶೋಕು ಆಪುಂಡು ಮಸ್ತ್ ಬೋವುದ ಲಾಂಬುಲ ಅಂಚೆನೆ ಮಸ್ತ್ ಶೋಕು ಆಪುಂಡು ಆಂಡ ಪರೆಲ್ ಲಾಂಬು ಬಜ್ಜಿ ಎಲ್ಲಿ ತೇಲಿ ಲಾಂಬು ಪರೆಲ್ ಲಾಂಬು ಪಂಡ ಲಾಂಬು ಪಂಡ ನಮಕ್ ಮಾತೆರೆಗ್ಲ ಏರೆಗ್ ಇಷ್ಟ ಇಜ್ಜಿ ಪನ್ಲೆ ಮಾತೆರೆಗ್ಲ ಬಾರಿ ಮೋಕೆಡ್ ಕಚ್ಪು ಮಲ್ಪ ಪ್ರೀತಿಡ್ ಕಚ್ಪು ಮಲ್ಪ ನಮ್ಮ ಎಂಕ್ ಅಂಚೆನೆ ಮಸ್ತ್ ಉಂದು ಟೇಸ್ಟ್ ಆಪುಂಡು ಅತೆ ಒವ್ಲ ಅವು ಎಂಕ್ ಬಾರಿ ರುಚಿ ರುಚಿ ಇಟ್ಟು ಕಚ್ಪು ಮಲ್ಪ ಐಕ್ ಪೂರ ಮಸ್ತ್ ಅವು ಉಂದು ಪೂರ ಪಾರ್ದ್ ಪಂಡ ಪೂರ ಫ್ರೈ ಮಲ್ತುದು ನೆಯ್ಯಿ ಪಾಡ್ದ್ ಅವು ಉಂದು ಪೂರ ಮಲ್ಪುನ ಒಂಜಿ ಎಂಕ್ ಕಜ್ಪು ಮಲ್ಪುನ ಹೆಚ್ಚ ಅಭ್ಯಾಸ ಸೋಕುಡು ತಿನ್ನೊಲಿ ಎಂಚ ಕಜ್ಪು ಸೋಕಾಂಡ ವನಸ್ ಸೋಕಾಪುಂಡು ಎಂಚ ಈ ಮದಿಮಾಲ್ ಮೀನು ಮುರು ಮೀನು ಪೂರ ಮಸ್ತ್ ಸೋಕಾಪುಂಡು ಲಂಚ ತೂಲೆ ತೆಡಿಲ್ ಅಂಚಾದ್ ಉಪ್ಪುನ ನಿಕುಲು ಯಾನ್ ಪಂಡ ನಿಕುಲು ಎನ್ಯಾರ್ ಮೊಲ್ಲ ಒಂಜಿ ಇಂಚಿನ ಅಂದ್ ಆಂಡ ನಿಕುಲು ತೂಲೆ ಒಂಜಿ ತಡ್ಪೆದಾತ್ ಮಲ್ಲ ಲಾಂಬು ಮೂಡ್ದುಂಡು ಎಂಕಲ್ನ ಇಲ್ಲಾಡ್ ತಡ್ಪೆದಾತೆ ಮಲ್ಲ ಉಂಡು ಯಾನ್ ಅತ್ತಿಗೆಡ ಪಂಡೆ ಈತನೇ ಎಲ್ಯ ಅಂದ್ ಐಕ್ ಆರ್ ಪಂಡೆರ್ ಈತನೇ ಎಲ್ಯ ಆದಿಪ್ಪು ಒಂಜಿ ವೇಲೊಗು ಆತನೇ ಎಲ್ಯ ಎಂಚಿನ ಅಂದ್ ಆತ್ ಮಲ್ಲನೆ ಯಾನ್ ಎನ್ನುದು ನಿನ್ನ ಮಗೆ ಮೀನ್ ದಾಲ ಗೋಡೆದ ಬರಿಟ್ ದಾಲ ಅವು ಒಂಜಿ ರಟ್ಟುದ ಲೆಕ್ಕ ಉಂಡು ಬೊಲ್ದು ರಟ್ಟುದ ಲೆಕ್ಕ ಉಂಡು ಅವ್ವೆ ಕನತ್ ದೀತೆಂದು ಯಾನ್ ಎನ್ನುದನು ಆಂಡ ಅತ್ತು ತೂವರೆ ಪೋನಗ ನೇಲ್ಯ ತಡ್ಪೆದಾತ್ ಮಲ್ಲ ಲಾಂಬು ಮೂಡ್ದುಂಡು ಒಂಜಿ ವೇಲೊಗು ನಮ ಕಜಿಪು ಮಲ್ಪುನ ಅಂದಾಂಡ ಐನ ಕಜಿಪು ಮೀನು ಮಲ್ಪುಂಡ ರಡ್ಡ್ ಬಿಸಾಲೆ ಕಜಿಪು ಗ್ಯಾರಂಟಿ ಒಂಜಿ ಬಿಸಾಲೆ ಮಲ್ಲ ಬಿಸಾಲೆಡ್ ಒಂಜಿ ಬಿಸಾಲೆ ಕಜಿಪು ಆಪುಂಡು ಆತ್ ಮಲ್ಲ ರಡ್ಡ್ ಲಾಂಬು ನಿಕುಲು ಖಂಡಿತ ಇಂಚ ತೂದಿಪ್ಪಯರ್ ಓಲ್ಲ ಒಂಜಿ ವೇಳೆ ನಿಕುಲು ಒಲ್ಪಾಂಡಲ ನಿಕುಲು ಇಲ್ಲ ಕೈತಲ್ದಪ್ಪ ಅಲ್ಪ ಮೀನು ಈತ್ ಮಲ್ಲ ಲಾಂಬು ಮೂಡ್ದುಂಡ ನಿಕುಲು ಎಂಕ್ ಕಮೆಂಟ್ ಪನ್ಲೆ ಇಂದು ಈತ್ ಮಲ್ಲ ಲಾಂಬು ಮೂಡ್ದುಂಡು ಬೊಕ ಐತ ಪುದರ್ಲ ಒವು ಉಂದು ಎಂಕ್ ಗೊತ್ತುಜ್ಜಿ ಆತ್ ಮಲ್ಲ ಗಡಾಯಿ ಕಲ್ಲುದ ಲೆಕ್ಕ ಉಂಡು ಆ ಗಡ ಅಂಚಿನ ಗಡಾಯಿ ಕಲ್ಲು ಲಾಂಬುಂದೆ ಪನೊಲಿ ಐತ ಪುದರ್ ಆತ್ ಮಲ್ಲ ಲಾಂಬು ಪಂಡ ಕೋಡೆ ಮುಗ್ಗಿತ್ತು ನಿಮಗೆ ಮೇರ್ ತೂತೆರ್ಗೆ ಎಂಕ್ಲು ಇಲ್ಲಾಡ್ ಆರ್ ನಾಯಿನ್ ಎಂಕುಲು ನೆಟೆ ನಾಯಿನ್ ಕಟ್ಟುವ ಐಕ್ ನುಪ್ಪು ಆಡ್ರೆ ಬತ್ತಿತ್ತೇರ್ ಅಪ ತೂತೆರ್ಗೆ ಇನಿ ಆತ್ ಮಲ್ಲ ಅರಲ್ದುಂಡು ಒಂಜಿ ವೇಲೊಗು ಆತೆಟ್ಟೆ ಅರಲ್ದು ಅವು ಮುಗ್ಗಿಂದಂಡ ಓಕೆ ಎಲ್ಲ ಮೀನು ಅವು ತಾಲ್ದು ಅಲ್ಲ ಬೂರ್ಂದಾಂಡ ಗೊತ್ತಾಪುಂಡು ಇಜ್ಜಿಂದಾಂಡ ಯಾನ್ ನಿಕಲೆಗೆಲ್ಲ ಬೊಲ್ಪುಗುಲೋರ ಐತ ವೀಡಿಯೋ ಮಲ್ಪೆ ಅವು ಏತ್ ಮಲ್ಲ ಆತನ ತೂಕ ಎಲ್ಲೆಲ್ಲ ಅಲ್ಲ ಏತ್ ಮಲ್ಲ ಆಪುನು ತೂಕ ಆರ್ ಪಂಡೇರ್ ಬೊಲ್ಪು ಮುಗ್ಗೇತು ನಿನ್ನಾರಲ್ಲಿ ನಿಂದು ಆದಿಪ್ಪು ಕೋಡೆ ಅನ್ನಟ ಬನ್ನಾಗ ಇಜ್ಜಾಂಡ್ ನಾಯಿಕೊರ ನೀರು ಮೈಪಾರ ಇಕ್ಕಂಡಲ ಬರ್ಪೆಂದು ತೂಲೆ ನಾಯಿ ನೆಟೆ ತೂಲೆ ನಾಯಿ ನೆಟೇನೆ ಉಲ್ಲೆ ಎಂಕಲ್ನ ಆಯೆ ನೆಟೇನೆ ಉಪ್ಪುನು ನೆಟೇನೆ ಲಾಂಬುಲ ಮೂರ್ದೊಂದು ತೂಲೆ ಒಂಜಿ ಚೂರು ಗ್ಯಾಪ್ ಒಂಜಿ ಚೂರು ಗ್ಯಾಪು ಇಂದೆ ಅಡೆ ಪೋಪೇನ್ ತೂಲೆ ಲಾಂಬ ಅಲ್ಪನೆ ಮೂರ್ದುನಲ್ಲ ಅವೇ ಅಂಡ ಅಡೆ ಪೋಪೆ ಅವು ಏತ್ ಮಲ್ಲ ಉಂಡು ತೂಲೆ ನೆಟೇನೆ ಒಂಜಿ ಚೂರು ಆರ್ ನುಪ್ಪು ಯಾನ್ ಕೊಡ ನೀರು ಮೈಪಾರ ಬನ್ನಾಗಲ ನಾಯಿಗ್ ಅಲ್ಪ ಉಂದು ಇಜ್ಜಾಂಡ್ ಲಾಂಬು ಇಜ್ಜಾಂಡ್ ಮುಗ್ಗಿತ್ತು ನಿಮಗೆ ಗೊತ್ತುಜ್ಜಿ ಎಂಕ್ ಬರ್ರೇನೆ ಪೋಡ್ಗೆ ಉಂಡು ದಾನೆ ಅಂಡ ಐನ್ ಮುಟ್ಟು ಲೆಕ್ಕ ಅಜ್ಜಿ ಎಂಕ್ ಆಪುಂಡು ಐತ ಮೀನಿ ಐತಾರ್ ಮೀನು ಉಚ್ಚು ಮೀನು ಉಂಡ ಅಂದ ಆಪುಂಡು ಎನ್ನ ಮಾಮಿಲ ಮುಟ್ಟಾರೆ ಪೋಡಿಯರು ಐನ ಮುಟ್ಟಾರೆ ತೂಲೆ ಲಾಂಬು ತೂಲೆ ಏತ್ ಮಲ್ಲ ಉಂಡು ಉಂದು ಉಂದೊಂಜೇ ಲಾಂಬು ಅವಲ ಕರ್ಣ ಗುತ್ತ ಮೂಡ್ದು ಉಂಡು ತೂಲೆ ಇಂದು ಅಡಿ ಇಂದು ಮೇಲ್ ಇಂಚ ಕಲ್ಲಾರು ಮೇಲ್ ಇಂಚ ಉಪ್ಪುಂಡು ಕಲ್ಲಾರು ಮೇಲ್ದ ಕಲ್ಲಾರು ಅಡಿಟ್ಟುಂಡು ತೂಲೆ ನೆಟ್ಟೆ ಅಡಿಟ್ಟುಂಡು ಮೇಲ್ಡ್ ನೈಸ್ ಉಂಡು ಬೊಲ್ದುಂಡು ಅಡಿ ಇಂಚ ಉಂಡು ಅಲ್ಲಿ ಉಲ್ಟಾ ಬಾಲ್ಟ ಮೂರ್ದುಂಡು ಅವುಲು ಇಸೇಸವು ದಾದನ್ ಪಂಡ ಉಲ್ಟಾ ಬಾಲ್ಟ ಮೂರ್ದುಂಡು ಅವು ತೂಲೆ ಇಂದು ಎಂಕುಲು ನೆತ್ತ ಚೋಲಿ ದೆಪ್ಪ ತೂಲೆ ಅವು ಕಲ್ಲಾರು ಚೋಲಿ ದೆತ್ತು ಕಜಿಪು ವಾಡುವ ತೂಲೆ ಅವು ಕಲ್ಲಾರು ಅಂಚ ಉಲ್ಟಾ ಬಾಲ್ಟ ಮೂರ್ದುಂಡು ಉಂದೆ ಮುಲ್ಪ ನೈಸ್ ಮೂರ್ದುಂಡು ಅವು ಒಂಜಿ ತೂಲೆ ಡಿಸೈನ್ ಪೂರ ತೂಲೆ ಐತ ಲಾಂಬುದ ರಡ್ಡು ಉಂಡು ಅಂದೆ ಒಂಜೊಂದು ತೋಜುನು ಈತೆಲ್ಲ ಮಲ್ಲ ಉಂಡು ಮಸ್ತ್ ಮಲ್ಲ ಉಂಡು ಎನ್ನ ಮಾಮಿ ಮನೊಂದು ಉಲ್ಲೇರು ಒಂಜೆಟ್ಟು ಒಂಜಿ ಬಿಸಾಲ ಒಂದು ನಿಕುಲು ಸುಳ್ಳು ನೆನ್ಯಾರು ಒಂದು ಹತ್ತು ಲಾಂಬು ಒಂದು ಇಂದೆ ತೂಲೆ ಮುಲ್ಪಾರ್ದು ಕಡೆ ಎಂಕು ಇಕ್ಕಲ ಐನ್ ಮುಟ್ಟಾರೆ ಪೋಡುಗೆ ಒಂದು ಉಂಡು ಇಂದೆ ಕಡ್ಡೆ ತೂಲೆ ಕಡ್ಡೆ ಅಲ್ಪಾರ್ದು ಬೈದುಂಡು ಇಂದೆ ನೆತ್ತ ಕಡ್ಡೆ ಮುಲ್ಪಾರ್ದು ಬೈದುಂಡು ಇಂಚ ಬತ್ತದ್ದು ಇಂಚ ಬತ್ತದ್ದು ಅಲ್ಲಿ ಇಂಚ ಈತ್ ಮಲ್ಲ ಉಂಡು ಈತ್ ಮಲ್ಲ ಲಾಂಬು ನಿಜ ಅದಲ್ಲ ಎಂಕುಲು ಓಲ್ಲ ತೂತುಜ್ಜಿ ಮೇಲೆ ಉಂಡು ತೂಲೆ ಮಸ್ತ್ ಮಲ್ಲ ಉಂಡು ಅಗೇಲ ಪಂಡ ಸಾಧಾರಣ ಒಂಜಿ ನಮ್ಮ ಬೀಡಿ ಕಟ್ಟುನು ಸೂಪುದಾತ್ ಐರ್ದಲ ಮಲ್ಲ ಅಗೇಲದ ಲಾಂಬು ಎಲ್ಲ ಏತ್ ಮಲ್ಲ ಆಪುನು ಒಂದು ಗೊತ್ತುಜ್ಜಿ ಇನಿ ವೀಡಿಯೋ ಮಲ್ತೊಂದುಲ್ಲೆ ನೆತ್ತ ಎನ್ನ ತೂದೇ ಪೋಡಿದು ಪೋಯೆರ್ ಮಾತೆರ್ಲ ತೂಲೆ ಅಬ್ಬಾ ಎಂಕ್ ಪುಚ್ಚೆ ಎಂಕ್ ಪೋಡ್ಗೆ ಆಪುಂಡು ತೂಲೆ ತೂಲೆ ಲಾಂಬಲೆ ಒಂದು ತುಂಡು ದೆಪ್ಪು ಗನ್ ಪನ್ನಾಗಲ ಎಂಗನೆತ್ತ ಇಡೇಟು ಮೀನು ಉಚ್ಚುಲು ಮೀನು ಉಲ್ಲ ಅಂದ ಆಪುಂಡು ಆತು ಪೋಡ್ಗೆ ಉಂಡು ಎನ್ನ ಮಾಮಲ್ಲ ಮುಟ್ಟಿಜೇರು ನೇನು ಉಚ್ಚು ಮೀನು ಉಪ್ಪುದೆ ಅಂದು ತೂಲೆ ಏತ್ ಮಲ್ಲ ಉಂಡು ತೂಲೆ ಐತಾಲ್ ಪೋ ದೆಪ್ಪುನಗ ಈತ್ ಮಲ್ಲ ಉಂಡು ಈತ್ ಮಲ್ಲ ಲಾಮುನು ನಿಕುಲು ಓಲಾಂಡ ತೂತಡ್ಡ ಎಂಕ್ ಕಮೆಂಟ್ ಪಾಡ್ಲೆ ಐಕೆ ಪನ್ಪುನು ನನ ಎಂಜಿನ ಭೂಕಂಪ ಆಪುಂಡು ಅಂದು ಇತ್ತುತ್ತು ಮಲ್ಲ ಲಾಂಬು ಮೂಡ್ದಾನಾಗ ಅಂದು ಪನೊಂದುಲ್ಲೇರು ಎಲ್ಲ ಯಾನ್ ಈತೆ ಮಲ್ಲಂಡ ಯಾನ್ ಯೂಟ್ಯೂಬ್ಗೆ ವೀಡಿಯೋ ಪಾಡುವೇನೆ ಒಂಜಿ ವೇಳೆಗೆಲ್ಲ ಕತೆಲ್ದು ಪೂರ ಬೂರ್ಂದಾಂಡ ಪಾಡುಜಿ ಯಾನ್ ಕುಡ ವೀಡಿಯೋ ಮಲ್ಪುಜಿ ಅವ ಎಂಚಿನ ಲಾಂಬುಂದೆ ಪಂಡ್ರೆ ಸಾಧ್ಯ ಇಜ್ಜಿ ಇಂಕ್ ಆಯ್ತ ಕಮ್ಮೆನ ದೆತ್ತೊಂಡ್ರೆಲ್ಲ ಪೋಡ್ಗೆ ಆಪುಂಡು ಪಂಡವಲ ಈ ಸತ್ತ ಮೀನು ಲಾಂಬ ಅಂಡ ಅಂದ್ ಅಂಡ ಭಾರಿ ಕಮ್ಮೆನ ಉಂಡು ಉಂದು ಮಸ್ತ್ ಕಮ್ಮೆನ ಉಂಡು ಉಲ್ಟ ಪಲ್ಟ ಮೂರ್ದು ಉಂಡು ಅವು ಪಂಡ ಎಂಜಿನ ಗೊತ್ತುಂಡೆ ಕಂಕನೆ ಮರಂಕನೆ ಮೂರ್ದು ಉಂಡು ಆಯ್ತ ಚೋಲ್ ದೆಪ್ಪುನ ಅಲ್ಪ ಇಂಚ ಚೋಲ್ ದೆಪ್ಪುನ ಉಂದು ನೈಸದ ಜಾಗ ಅಂಚ ಕಂಕನೆ ಮೂರ್ದುಂಡು ಮರಂಕನೆ ಅಂಡಲ ಮೂರ್ದುಂಡು ಮಲ್ಲೆ ಜನ ಕಂಕನೆ ಮೂರ್ದುಂಡು ಅಂದೆ ತೂಲೆ ಲಾಂಬು ತೂಲೆ ಏರ್ಲ ಎಣ್ಣೆ ರಟ್ಟದ ಎಣ್ಣೆಲ ತುಂಡು ದೀತನಂದು ರಟ್ಟದ ತುಂಡತ್ತು ಯಾನೆ ಕಡೆ ತುಯ್ಯೆ ರಟ್ಟದ ತುಂಡತ್ತು ನಿಜವಾದಲ ಒಂಜಿ ವೇಳೆ ಕಜ್ಪು ಮಲ್ಪುನಂಡ ಖಂಡಿತ ಒಂಜಿ ಒಂಜಿ ಲಾಂಬು ಒಂಜಿ ಬಿಸಲೆ ಅವು ಆತ್ ದಪ್ಪೊಡು ಮೂಡುದು ಮಸ್ತ್ ದಪ್ಪ ಉಂಡು ನಮ ಪೆರ್ಗೆಲ್ಲ ಮೆಂಚ ದಪ್ಪೊಡು ಮೂಡುಂದುಲ ಇರ್ದಲ ದಪ್ಪ ಉಂಡು ಉಂದು ಪೆರ್ಗೆಲ್ಲ ಮೂಡ್ದಲ ಎಂಕ್ಲೆ ಭಾರಿ ಸಾಧ್ಯ ಅಂದ್ ನೆಟ್ ಸುಮಾರು ಜನ ಬತ್ತ ತೂದು ಪೋಯೆರ್ ಎಂಕೆ ಸಾಧ್ಯ ಆಪುಂಡು ಇಂಚಿನಲ ಪೂರ ಇಂಚಿನ ಘಟನೆ ಅಂದು ಪೂರ ಬಂದು ಇತ್ತೆ ಬರ್ಸ ಅರ್ಪುನನೆ ಕೋಡಂಜಿ ಎಂಕ್ಲ ಅಲ್ಪ ಬರ್ಸವಾತದ್ದು ಈ ಸುತ್ತೂರು ಬೂರುಂಡು ತುಲೆ ದುಮ್ಮು ನಮ್ಮ ಸುತ್ತೂರು ತೂವೊಂದಿತ್ತ ಅವ್ಲ ನಮ್ಮ ಈ ಭೂತಲ್ನ ಜಾಗಡ್ ಪೂರ ಇಂಚ ಸುತ್ತೂರು ಗಾಲಿ 12 ಗಂಟೆ 1 ಗಂಟೆ ಪೂರ ಸುತ್ತೂರು ಸುತ್ತೂರು ಗಾಲಿ ಬರೊಂದಿತ್ತುಂಡು ಬೆಜಕ್ರೇನ್ ಪೂರ ಇಂಚ ಮುದ್ದೆ ಆಲ್ಪುನ ಗಾಲಿ ಬರೊಂದಿತ್ತುಂಡು ಅವು ಹೆಚ್ಚ ಮಲ್ಲ ಮಲ್ಲ ದೈವದ ಅಲ್ಪ ಪೂರ ಈ ಗುಲಿಗನ ಅಲ್ಪ ಪೂರ ಹೆಚ್ಚಾದ್ ಮೂಡುಂಡುಗೆ ಅವು ಉಂದು ಬೂರುಂಡುಗೆ ಸುತ್ತೂರು ಗಾಲಿಂದು ಎಲ್ಲಿ ಪುನಃ ನಮ ತೂವೊಂತ ಸುತ್ತೂರು ಗಾಲಿ ಬರ್ಪುನ ಪೂರ ಈ ಅರೆಗಾಲೋಡು ಮರಿಯಲೋಡು ಅತ್ತು ಅಂಚೆನೆ ಕೋಡೆ ಬರ್ಸ ಬನ್ನಾಗ ನಮನ್ನ ಇಲ್ಲದಲ್ಪ ಸುತ್ತೂರು ಬರೊಂದಿತ್ತು ಸುತ್ತೂರು ಸುತ್ತೂರು ಬತ್ತದ ಬೆಜಕ್ರೆ ಇತ್ತುನ ಆಯ್ತೊಟ್ಟಿಗೆ ಕೊತ್ತಲಿಗೆ ಅವು ಒಂದು ಪೂರ ಮಲ ಮಲ್ಲ ದುನ್ನದ ವಸ್ತುಲ ಸುತ್ತೂರು ಬತ್ತದ ಗಾಲಿ ಬೈದನು ಪೀಂಟ ಅದೇ ಪೀಂಟ ಒಂದು ಬೈದನು ಮಸ್ತ್ ತಾರೆ ಕಂಗ್ ಒಂಜಿ ಇಲ್ಲಾಗ ನೆಟೇನೆ ಒಂಜಿ ಆ ಉಪ್ಪಿರೋದ ಅಲ್ಪ ಒಂಜಿ ಇಲ್ಲೇ ಮಗರ್ದುಂಡು ಬಟ್ ಅಕ್ಲು ಏರ್ಲ ಇಜ್ಜಂದು ನೆಟ್ಟಾಂಡು ಅಕ್ಲ ಜೀವ ಬದುಕುಂಡು ಪಾಪ ಯಾನ್ ಇನ್ನಿ ಉಪ್ಪಿರಾಗ ಒಂಜಿ ಪಂಚಾಯ್ತಿ ಪೋದಿತ್ತೆ ಆರಂಬೋಡಿ ಪಂಚಾಯ್ತಿ ಪೋದಿತ್ತೆ ಅವಲಾರು ವಿ ಎ ಪಂಡೇರ್ ಯಾನ್ ಸುಮಾರು 10 ಇರುವ ತಿಕ್ಕಗ್ ಭೇಟಿ ಕೊರ್ದು ಬತ್ತೀನಿ ಯಾರು ಅಕ್ಲೆ ಒಲ್ಲ ಪರಿಹಾರ ಮೀಂದಾಲ ತಿಕ್ಕುಂಡದ ಅನ್ನ ಅಂಚ ಪಂಡ ಇಲ್ಲೂ ತಿಕ್ಕುಂಡೆ ಈ ಕಂಗಲ ಪೂರ ಬೂರ್ದುಂಡ್ಗೆ ಐಕ್ಲ ಒಂದ್ಲ ತಿಕ್ಕುದ ತಿಕ್ಕುವದ ಅನ್ನ ಗೊತ್ತುಜ್ಜಿ ಎಂಕ್ಲೆಗ್ ಎಂಕ್ಲ ಕಂಗದ ಪೂರ ತೋಟ ಇಜ್ಜಿ ಅಂಚ ಆದಿಪ್ಪುನ ಎಂಕ್ಲೆ ಗೊತ್ತುಜ್ಜಿ ಅವು ಎಂಕ್ಲನ ಇಲ್ಲ ಕೈತಾಲ್ ಮರ ಪೂರ ಮಸ್ತ್ ಉಂಡು ಇಂಚ ಪೂರ ಗಾಲಿ ಬನ್ನ ಮಸ್ತ್ ಪೋಡ್ಗೆ ಆಪುಂಡು ದೇವರೇ ಕಾಪೋಡು ನಮ್ಮನ್ನು ಬೊಕ ದಾಲ ಮಲ್ಪರ ಆಪುಜಿ ಪಂಡ ಈ ಟೈಮುಡು ನಮಕ್ ಜೂನ್ ಒಂಜಿ ಅತ್ತಂದೆ ಜೂನ್ ಒಂಜೆರ್ದ್ ಅತ್ತಂದೆ ನಮ್ಮ ಯಾನಿತ್ ಏತ್ ಎಲ್ಲಿರ್ದು ಈತ್ ಮಲ್ಲ ಆಂಡಲ ಎಂಕ್ಲು ಎಲ್ಲೆಲ್ಲಿ ಉಪ್ಪುನಾಗ ಅತ್ತಂದೆ ಒಂಜಿ 2 ವರ್ಷ 3 ವರ್ಷ 3 ವರ್ಷ ಆವು ಇಂಚ ಬರ್ಸ ಬರ್ರೆ ಶುರುವಾದ್ ಐಕ್ ದುಂಬು ಕಪ್ಪೆ ಮದ್ಮೆ ಮಲ್ತುದು ಬೊಕ್ಕ ಏತೋ ಪೂಜೆ ಅವುಲು ಹೊಲಾಲಿಡ್ ಪೂಜೆ ಕೊರ್ಪುನ ಕಟೀಲ್ದಮ್ಮನ ಅಲ್ಪ ಪೂಜೆ ಅವು ಉಂದು ಪೂರ ಕೊರ್ದು ಲಾಸ್ಟಿಗೆ ಬರ್ಸ ಬರ್ಪೇದುಂಡು ದುಂಬು ಟೈಮ್ ಪ್ರಕಾರ ಬರುಂತು ನಮ್ಮ ಎಲ್ಲಿ ಪುನಗ ಅಂಚ ಪೂರ ಪೂಜೆ ಕೊರ್ಪುನ ಅವು ಉಂದು ಇಜ್ಜಾಂಡ್ ಆಂಡ ಒಂಜಿ ಐಕ್ ದುಂಬು ಒಂಜಿ ಐನಾಜಿ ವರ್ಷ ಪೂಜೆ ಕೊರ್ರೆ ಶುರು ಮಲ್ತೇರು ಮಾತ ದಿಕ್ಕಲ್ಲ ಐರ್ದು ಬೊಕ್ಕ ಈ ಕೊರೋನಾರ್ದು ಬೊಕ್ಕ ಒಂಜಿ 2 ವರ್ಷ ಬೊಕ್ಕ ಇಂಚ ಬರ್ಸ ಭಾರಿ ಬರ್ಸ ಬರೋದುಂಡು ತೂಲೆ ಗಾಲಿಗೆ ಶುರು ಅಂತೂಲೆ ತೂಲೆ ಗಾಲಿ ಗಾಲಿಗೆ ಶುರುವೆ ಗಾಲಿ ದೀ ಮರನ್ ಪಿಂಟ ಒಂದುಂಡು ಗಾಲಿ ಅಂಚೆನೆ ನಿಕ್ಲೆಗ್ ಕೋಡೆದ ವೀಡಿಯೋ ಪಂತೇನೆ ಎಲ್ಲ ಆಂಡ ದೆಪ್ಪುವೇನು ವೀಡಿಯೋ ಮಲ್ಲ ಆಂಡ ದೆಪ್ಪುವೆಂದು ತೂಲೆ ಇನ್ನು ಈತ್ ಮಲ್ಲ ಆತುಂಡು ತೂಲೆ ತೂಲೆ ಇನ್ನು ರಡ್ಡುಲ ಈತ್ ಮಲ್ಲ ಆತುಂಡು ಈತ್ ಮಲ್ಲ ಲಾಮ್ ತೂತಾನಿ ಒಲಂಡಲ ರಡ್ಡು ಎಡ್ದೆ ಪೋಡ ಒಂದಪ್ಪು ಹೆಂಗೆ ಕೋಡೆ ಪೋಡ್ಗೆ ಅಂಡು ಉಚ್ಚುಂಡು ಉಚ್ಚುಂಡು ನಾಡು ಒಂಜೆ ಒಂಜೆ ದಿತ್ತೀನಿ ದೆರ್ಪಲಿ ಒಂಜಿ ಏಟು ಒಂಜಿ ಬಿಸಲ ಅಪ್ಪು ಬದಿಯೋರೆ ದುನ್ನುಂಡು ದೆರ್ಪುಗೆ ದುನ್ನುಂಡಪ್ಪ ರಡ್ಡು ಎಡ್ದೆ ಇರ್ಪೋಡು ತುಲೆ ಎತ್ತು ದುನ್ನುಂಡು ಬಂಡ್ರೆ ಸಾಧ್ಯ ಜೇತಿಗಿಲ್ಲ ಅವು ಅಡ್ರ ಉಂಡಾನ್ ಜಾಸ್ತಿ ಉಂಡು ಮುಜಿಗಿಲ್ಲ ಇಂದೆ ತೊಟ್ಟು ಎಂತ ತೊಟ್ಟು ತುಲೆ ಮುಜಿ ಮುಜರೆಗಿಲ್ಲ ಉಂಡ ತುಲೆ ಮೂಜರೆಗಿಲತ್ತ ಮುಜಿ 4 ಕಿಲೋ ಉಂಡು ಅಂಚಿಂಚಿಂದು ಒಂಜಿ ಏಟ್ ಪತ್ತರ ಆಪುಜಿ ತೂಕು ಎಂಕುಲು ತೂಲೆ ಎಂಕುಲು ತೂಕು ತೂಕ ಒಂಜಿ ಏತ್ ಮಲ್ಲ ಉಂಡು ಉಂದು ಎಂಕ್ ಒಂಜಿ ಐಟ್ ದೆಪ್ಪರ ಆಯ್ಜಿ ಕಂಪ್ಲೀಟ್ ಕ್ಲಿಯರ್ ಮಲ್ತೀಜಿ ಕೋಡೆ ಎಲ್ಲ ವೀಡಿಯೋ ಮಲ್ಪ ಪಂತೆ ಮೆಲ್ಲದಿಲ್ಲಪ್ಪವ ನಕ್ಕನ ಮಗ್ಗೆ ದೆತ್ತೆ ಲಾಮ್ ಮಾರ್ಯಾರ ರೀತೋ ಆತು ಮಲ್ಲ ಎಂಕ್ ತೂಕುಗನ್ ಕಂತವು ಲಾಯಿ ಉಂತು ಹೊರದೆಪ್ಪುಗೆ ಜೀರೋ ಬುಡ್ದು ನಂದುಕ ಜ್ವಾಲಾಗೆ ಒಂದಿತ್ತು ಜೀರೋಡು ಉಂಡು ಜೀರೋಡು ಉಂಡು ಅದಿಲ್ಲ ಒದಿಯವರನ್ನು 5 ಕಿಲೋ ಅಂಬೆ 5 ಕಿಲೋ ತೊಲೆ 5 kilo ಉಂಡು. 5 ಕಿಲೋಕ್ಕೆ ಚೂರು ಕಮ್ಮಿ. ಆನ್ ಪಂಡ ಕೋಡೆ ತುಂಡು ದೇಯ್ದೆ ಆಯ್ತಾ. ಆ ವೀಡಿಯೋಡು ಉಂಡು. ತೂಲೆ ತೂಲೆ, ಒಂಜಿ ಲಾಂಬು 5 ಕೆಜಿ. ತೂಲೆ, ಯಾನ್ ಪಂಡಿಜ್ಜಾನೆ ಯಾನೆ ಕಡೆ ಫಾಮುರೇನು ಪಂತೆ ಕೋಡೆ ಒಂಜಿ ಬಿಸಾಲೆಲ್ಲ ಒಂದು ಜಾಸ್ತಿ ಎಂಕ್ಲಲ್ಲ ತೊಂದರೆದಾರಟ್ಟೆ ಬೇಯ್ಪಾವಡವು. 5 ಕಿಲೋ ಕೋರ್ಲ ಪತ್ತುಜಿ. ಅಂಚ ಒಂಜಿ ಲಾಂಬು 5 ಕೆಜಿ ಉಂಡು. ನಿಕಲೆಗ್ ಏತ್ ಸಾಧ್ಯ ಒಂದು ಪಂಡ ಪಂಡ್ರೇನೆ ಸಾಧ್ಯ ಇಜ್ಜಿ. ತೂಲೆ, ಬರುತ್ತಿ ಐನ್ ಕಿ 4 ಕೆಜಿ ಒರ್ಮನುತ್ತ ಸ್ವಲ್ಪ. ಹೌದಾ? ಪಂಡ ಕೋಡೆ ಒಂಜಿ ನೆರ್ದು ಜಾಸ್ತಿ ಇದೆ, ಕಮ್ಮಿ ಮಂಡಲ ಒಂಜಿ ಮಲ್ಲ ಒಂದು ತುಂಡು ಇದ್ದೆ ಅಂಚ. ತೂಲೆ ಲಾಂಬು, ತೂಲೆ ಎಂಚ ಉಂಡು. ಏರ್ಲ ಇನಿ ಮುಟ್ಟ ತೂತುಜೇರು ಮಕ್ಲೆ, ಬಾರಿ ಸಾಧ್ಯ. ತೂಲೆ, ಈತ್ ಮಲ್ಲ ಲಾಂಬುಂದಪ್ಪ. ಒಂಜಿ ಏಟ್ ಆಪುಜಿ ಆಯ್ ಬಾಲೆಗೊಲ್ಲ ಮಾತ್ರ. ಒಂಜಿ ಏಟ್ ತೆರ್ಪಾರೆ ಪಂಡ 5 ಕಿಲೋ. ತೂಲೆ ತೂಲೆ, 5 ಕೆಜಿ ಉಂಡು ಒಂಜಿ ಲಾಂಬು. 5 ಕೆಜಿ ಉಂಡು ಐತ ಪಂಡ ತುಂಡು ದೇಯ್ದೆ ಕೋಡೆ ಒಂಚೂರು. ಅಂಚ ಸಚಿನ್ ತುಂಡು ಬಾರಿ ಸಾಧ್ಯವತ. ಯಾನ್ ಇನಿ ಯಾನ್ ಲಾಂಬು ಅಂಡ ಈತ್ ಮಲ್ಲ ಇಪ್ಪು. ಹೆಚ್ಚಪ್ಪ, ಒಂಜಿ 50 ಗ್ರಾಮ್ ಸುರ್ದೆಚ್ಚ ಲಾಂಬೆ ಉಪ್ಪುಜ್ಜಿ. ಗ್ರಾಮ್ಸ್ 100 ಗ್ರಾಮ್ ಸುರ್ದೆಚ್ಚ ಲಾಂಬೆ ಉಪ್ಪುಜ್ಜಿ. ಏರ್ಲ ಪನ್ಪೇರು ಮಾತೇರ್ಲ ಈತ್ ಮಲ್ಲ ಲಾಂಬು ಒಲ್ಲ ಉಪ್ಪುಜ್ಜಿ. ಎಂಕ್ಲೇದುಲ್ಲೆ ತಡ್ಯಾಡ್ ಮುಲ್ಪ ದೀತೇರ ಫುಲ್ ಆತುಂಡು. ಅವು ಯಾನ್ ಪಂಡೆ, ಒಂಜಿ ನಮಕ್ ಒಂಜಿ ಬಿಸಲೆಲ್ಲ ಹೆಚ್ಚನೆ ಅವು. ಅಂಚಿನ ಲಾಂಬು ಕುಡೊಂಜಿ ಉಂಡು. ಐನ್ ಕೊಯ್ದು ಕಂತಿಜ್ಜಿ. ಐನ್ ದೆರ್ತೊಂದರನೆ ಸಾಕಾಪುಂಡು. ಆಯ್ನ ಅಕ್ಕನ ಮಗೆ ಇತ್ತಿನಡ್ ಪತ್ತೊಂದು ಬತ್ತೆ. ಭಯಂಕರ ಪಂಡ ಭಯಂಕರ. ಒಂಜಿ ಇಂದು ಒಂಜಿ ಮಲ್ಲ ಒಂಜಿ ಗುಡ್ ನ್ಯೂಸ್ ಇಂದ ಆದಿಪ್ಪು ಎಂಚಿನ ಅನ್ನ ಭಯಂಕರ. ಯಾನ್ ತೂತುಜ್ಜಿ. ಬೊಕ್ಕ ಐನ ಅಜ್ಜಿಲ್ಲಾಡ್ ಬೂತೋಗ ಅವುಲ್ಲ ಪೂರ ಪನೊಂತೇರ್, ಲಾಂಬು ನಲ್ಯಕನಕ್ಲು ಇಲ್ಲ ಮಲ್ಲ ಲಾಂಬು ಮೂಡ್ದುನೊಂದು. ಅವೆನ್ ಅತ್ತಿಗೆ ಪೂರ ಕೋಡೆ ಬಾತು ತೂದು ಪೋತೇರ್. ಬಾರಿ ಸಾಧ್ಯ ಮಾತೆರೆಗ್ಲ. ಈತ್ ಮಲ್ಲ ಲಾಂಬು ಒಂಜಿ ಎಡ್ ದೆರ್ಪರ ಅಂದನ ಅಂಚಿನ ಲಾಂಬು ಉಂದು. ಎಂಗ್ಲೆ ಒಂಜಿ ಎಡ್ ದೆರ್ಪರ ಒಂದೇ ಇಜ್ಜಿ. ಇಂಚ ಎರ್ಲ ಪಂಡ ಮಿನಿ ನಂಬೈರ್. ಯಾನ್ ಪುಗೆಲ್ ದೀದ್ ವೀಡಿಯೋ ಮಲ್ತೊಂದುಲ್ಲೆ. ತೂಲೆ, ಪುಗೆಲ್ ಪತೊಂದೆ ಆಪುಜಿ ಜೆಂಡ. ಮಸ್ತ್ ಜನಕ್ಕೆ ತಯಾರು ಮಲ್ಪಲೆ. ನಿಕಲ್ ಅಲ್ಪಲ ಈತ್ ಮಲ್ಲ ಲಾಂಬು ಮೀನು ಲಕ್ಕದುಂಡ ದಾದ ಮೂಡ್ದುಂಡ ಅಂದ್. ಅಬ್ಬಾ, ಆಪುಜಿ ಎಂಕುಂದು. ಮಾರಿ ಮಲ್ಲ ಉಂಡು ಅಂಚ. ಅಂಚನೆ ಈ ವಿಡಿಯೋ ನಿಕ್ಲೆಗ್ ಮಸ್ತ್ ಇಷ್ಟ ಆತು ನಂದು ಎನ್ನುವೆ. ಈ ವಿಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆದುಪ್ಪು. ಮಸ್ತ್ ದಿಕ್ ಕಡಪುರ್ಲಿ ಈ ವಿಡಿಯೋ. ಮಸ್ತ್ ತಯಾರು ಮಲ್ಪಲೆ ಫ್ರೆಂಡ್ಸ್. ಏರ್ನ ಇಲ್ಲಾಡು ಇಂಚೇನೆ ಇತ್ತುತ್ತು ಮಲ್ಲ ಅಂಬು ಏರ್ನಲ್ಲಿ ಇಲ್ಲ ಅಲ್ಲಿ ಮೂಡ್ದುಂಡ ನಮಗೆ ಗೊತ್ತಾಪುಂಡು. ಮಸ್ತ್ ಪಂಡ ಮಸ್ತ್ ತಯಾರು ಮಲ್ಪಲೆ ಈ ವಿಡಿಯೋನು. ಅವು ಒಂಜಿ ಲಾಂಬುದ ಬಗ್ಗೆ ನಮಗೆ ಗೊತ್ತಾಪುಂಡು ಆತನಾಗ. ಅಂಚೆನೆ ಮಸ್ತ್ ಏರೆಗ್ಲ ಇಂಚಿನ ನಿಕ್ಲಲ್ಪಲ ಇಂಚೆನೆ ಪೂರ ಲಾಂಬ ಉಂದು ಪೂರ ಮೂಡ್ದುಂಡ ನಿಕ್ಲೆಗ್ಲ ಈ ಚಿತ್ರ ಘಟನೆ ಪೂರ ದಾದಂಡಲ ಆತುಂಡ ಪಂಡುದು ಎಂಕ್ ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಮಸ್ತ್ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ. ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೆ ಮಾತೆರೆಲ thanks ಪನೊಂದುಲ್ಲೆ. ಅಂಚೆನೆ ನಿಕ್ಲೆನ್ ಈ ಬರ್ಸೋಗು ಗಾಲಿಗ್ ದಾದೆಕ್ಲ ದೇವೆರ್ ಒಂಜಿ ದಾಲ ನಮನ್ ಮಾತೆರೆನ್ನ ಮಾ ಪ್ರತಿ ಒರಿಯನ್ಲ ಮಾತೆರೆನ್ಲ ಪ್ರಾಣಿಲೆರ್ದ್ ಬತ್ತಿನ ನರಮನಿ ಮುಟ್ಟ ಮಾತೆರೆನ್ಲ ನಮನ್ ಪೂರ ಪೊಲಲಿದ ಅಮ್ಮಲ ಶಿವದೇವೆರ್ಲ ಕಾಪಾಡೊಂದು ಕೇನೊಂದುಲ್ಲೆ ಯಾನ್ ದುಂಬು ಶಿವದೇವೆರ್ಗೆ. ಶಿವದೇವೆರೆನ ಲಕ್ಕಿ ಬೆಟ್ಟಿಗೆ ಪಜೆಟ್ಟೆ ನಮ್ಮ ಓಂ ನಮಃ ಶಿವಾಯ ಅಂದ್ ಏತ್ ತೀರ್ಂಡ ಆತ್ ಪನ್ನೊಡುಗೆ. ಬಾರಿ ಎಡ್ಡೆ ಈ ಪೊರ್ತುಗು ಈ ಕಲಿಯುಗದಪಗ ಜೋಕ್ಲೆನ್ಲ ಅವಿನ ಕಲ್ಪಾಲೆ. ಅವೇ ಒಂಜಿ ನಿಕ್ಲೆಗ್ ಸಾಧ್ಯ ಆಯಿನಾತ್ ಸೀರಿಯಲ್ ಉಂಡು, ಮಹಾದೇವಿ ಸೀರಿಯಲ್ ಉಂಡು. ಅವು ಏತ್ ಏಲಾರೆಕ್ ಅಂದ್ ಏಲಾರೆಕ್ಕ ಅಂದ್ ಅವೊಂದು ಸೀರಿಯಲ್ ಆಯ್ನಾತ್ ಜೋಕ್ಲೆ ಪಂಡ ಟೈಮ್ ತೂಪೆ. ಟೈಮ್ ಎಂಕೆ ನೆಂಪ ಬರ್ಪುಜಿ. ಪಂಡ ಟಿವಿ ದೀದ್ ಬುಂಡ ಎಂಕುಲು ಉಂದು ಒಂಜಿ ಒಂಜಿ ಜೀ ಜೀ ಕನ್ನಡ ತೂಪುನಿ ಯಾನ್. ಬೊಕ್ಕ ಒಂಜಿ ಸ್ಟಾರ್ ಸ್ವರ್ಣ ತೂಪೆ. ಅವು ರಡ್ಡೆನ್ ದೀದ್ ಬುಂಡ ಒಂಜಿ ರಡ್ಡ್ ಮೂಜಿ ಧಾರಾವಾಹಿ ಜೀ ಕನ್ನಡ ತೂದಕ್ಕ ಐರ್ದೊಕ್ಕ ಯಾನ್ ಐನೆ ತೂಪುನು. 7 ಗಂಟೆಗ್ ಮಹಾದೇವಿ ಸೀರಿಯಲ್, 7 ಗಂಟೆಗ್ ಏಲರೆಕ್ ಆಸೆ ಉಂಡು ಸೀರಿಯಲ್. ಎನ್ನ ಮಸ್ತ್ ಇಷ್ಟದ ಸೀರಿಯಲ್ ರಡ್ಡುಲ. ಅಂಚ ಆಯ್ನಾತ್ ಜೋಕ್ಲೆನ್ ಮಹಾದೇವಿ ಸೀರಿಯಲ್ ಮಸ್ತ್ ಎಡ್ಡೆ ಉಂಡು. ಐನ್ ಜೋಕುಲೆಗ್ ತೂವರೆ ಬುಡ್ಲೆ. ಅಕಲ್ ಪಂಡ ಪೂರ ಕತೆ ಇಟ್ಟುಂಡು, ಮಸ್ತ್ ಸೋಕುಂಡು. ಸೀರಿಯಲ್ ತೂಂಡ ಗೊತ್ತಾಪುಂಡು. ಪಂಡ ದುಂಬುದ ನನ ಆಪುನ ದುಂಬುದ ಪೂರ ಅಂಚ ಬಾರಿ ಸೋಕುದ ಸೀರಿಯಲ್ ಅವು. ಅಂಚ ಅವು ಒಂಜಿ ಸೀರಿಯಲ್ನ ಜೋಕುಲೆಗ್ ಏತ್ ಎಕ್ಸಾಮ್ ಉಪ್ಪಡ್ ಎಂಜಿನಲ ಉಪ್ಪಡ್ ಅವು ಒಂಜಿ ಸೀರಿಯಲ್ ಜೋಕುಲೆಗ್ ತೂವರೆ ಪನ್ಲೆ. ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ಅವು ಆ ಸೀರಿಯಲ್ ಅಂಚ. ಓಕೆ, ಈ ವಿಡಿಯೋ ಎಂಡ್ ಮಲ್ತೊಂದುಲ್ಲೆ. ನನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುಗ. Bye friends.